ಹಾಯ್ ಗಾಯ್ಸ್, ನಮಸ್ತೆ, ಗುಡ್ ಮಾರ್ನಿಂಗ್. ಇನಿ ಬುಧವಾರ ವಿಡಿಯೋಸ್ ಪೂರ ಒಂತೆ ಕಮ್ಮಿ ಆಗ್ತದೆ. ಮರಣಿ ಹಿಡ್ದಿಂಚಿ ಟೈಮ್ ಇಜ್ಜಿ ಬಿಸಿ ಮರಣಿ ಆಟಿದ ಸಂಭ್ರಮ ಇತ್ತು ನಮ್ಮ ಮಹಿಳಾ ಮಂಡಲಡು. ಆಯ್ತು ನಮ್ಮ ಒಂಜಿ ಹಬ್ಬರ ಟೈಮ್ದು ಒಂದು ಪ್ರೋಗ್ರಾಮ್ ಇತ್ತುಂಡು. ಆಟಿ ಕಳಂಜನ ಮಸ್ತ್ ಲಾಯ್ಕ್ ಆತುಂಡು. ಆಯ್ತು ಬೊಕ್ಕ ಮನದಾನಿ ಪಡುಬಿದ್ರಿ ಬಂಟರ ಭವನ ಇತ್ತುಂಡು. ಅವೇ ಪ್ರೋಗ್ರಾಮು ಅಂಚಾದು ಪೂರ ಐತ ಬೆರಿಯನೆ ಆಂಡ್ 2-3 ದಿನ ಬೊಕ್ಕದಾಲ ತೀರೊಂದಿಜ್ಜಿ ಅಂಚ ವಿಡಿಯೋಸ್ ಮಲ್ದಿಜ್ಜಿ. ಒಡೆ ನಮ್ಮ ಬತ್ತಿತ್ತೀರು ಮರತ್ತಿಗೆ ಅರೇನು ಬುಡ್ರೆ ಪೋನಾಗ ಇದು ನುಗ್ಗೆ ಸೊಪ್ಪಿತ್ತು ನಾವು ಮಾಮನ ಇಲ್ಲಾಡು. ಅಂಚ ಬರ್ಸ ಜೋರು ಬರೋಂದಿತ್ತು, ಕೊಯ್ಯರ ಆಯ್ತು ಮಸ್ತ್ ಇತ್ತು ಮಲ್ಲ ಮರ. ಅದು ಕೈ ಇಟ್ಟು ತಿಕ್ಕಿನ ಒಂಚೂರು ಸೊಪ್ಪನ್ನು ಪಸಂಬ ಇದ್ದೀನಿ. ನಂಗೆ ಇಷ್ಟ ನುಗ್ಗೆ ಸೊಪ್ಪು, ನುಗ್ಗೆದ ಸೊಪ್ಪು. ಐಟ್ ಮಸ್ತ್ ದೋಸೆ ಬೊಕ್ಕ ಸಾರು ಪೂರ ಮಲ್ಪರೆ ಹಾಕೊಂಡು ಹೆಂಗೆ ಕೊಂಚೂರೇ ಸಿಕ್ಕಂಡು ಒಂಜಿ ಈತೆ ತಿಕ್ಕಂಡು ಮಲ್ತದ ಚೂರೇ ಹಾಕ್ತೀನಿ. ಒಂಚ ಹೆಲ್ತ್ಗಂತ ಮಸ್ತ್ ಎಡ್ಡೆ ಪೂರಿಕ್ ಪೂರ ನುಗ್ಗೆ ಸೊಪ್ಪು ಅಂಚ ಮಲ್ತೆ ತೂಲೆನಿಕುಲ್ ನಿಕಲೆಲ್ಲ ಇಷ್ಟ ಒಂದೇನು. ಓಕೆ, ಇಷ್ಟ ಅಂತ ಪ್ಲೀಸ್ ಒಂದು ಲೈಕ್ ಕೊಟ್ಟು ಶೇರ್ ಮಾಡ್ಲಿ. ಓಕೆ, ಉಂತುಲೆ ನುಗ್ಗೆದ ಸೊಪ್ಪು ಲತ್ತಾದ ಮಸ್ತ್ ಲಾಯ್ಕೊಂಡು ಕೆಲವು ಸಾರಿ ಎಡ್ಡೆ ಪೂಜೋ ತಪ್ಪು ಪೂರ ಪುರಿ ಪತ್ತಿ ಲಕ್ಕ ಉಪ್ಪುಂಡು. ಯಾನೊಂದೇನು ಇಂಚ ಒಂಚಿ ಚೀಲ ಪ್ಲಾಸ್ಟಿಕ್ ಚೀಲ ಹತ್ತುಂಡು ಇಂಚ ಕುಂಟುದ ಚೀಲ ಅವದೆಲ್ಲ ಕೈತಿ ನೈಟ್ ಪಾಡ್ದು ಕನದೆ ಉದೇನು ನಮ್ಮ ಆಯ್ತ ಉಲೈ ಪಾಡ್ದು ಇನಿ ದೀವೋಡು ಬೊಕ್ಕ ರಾತ್ರಿ ಫುಲ್ ಆಯ್ತು ಚೀಲದುಲ ಇಪ್ಪುಡು ಕಾಂಡೆ ತೂವನಾಗ ಅವು ಪೂರ ಆಯ್ತ ತಪ್ಪು ಪೂರ ತಾಳ್ದದುಲ ಇಂಚ ಇಪ್ಪುಂಡು. ಅವೇನು ಲಾಯ್ಕ್ ಮಲ್ತು ಬೊಕ್ಕ ಕ್ಲೀನ್ ಮಾಡ್ತಾನೆ ಸೈತುಲೆ ಎದ್ದು ಶೋಕು ಉಪ್ಪುಂತುಲೆ ಪೂರ ತಾಳ್ದಿಪ್ಪುಂಡು. ಅದಗದಗನೆ ಮರಡ್ದು ಕೆತ್ತಂಡ ಅವೇನು ಒಯ್ಪರೆ ಬಂಗ ಒಂದು ದುಮ್ನಾನಿ ಕಂತು ಇಂಚ ಚೀಲೋಡು ಪಾಡ್ದು ದಿಂಡ ಅನ್ನದನಿ ಪೂರ ಒಂತೊಂದು ಎಪ್ಪುಂಡು. ಅವೇನು ಬೊಕ್ಕ ಗೆತ್ತಂಡ ಸೈತುಲೆ ಒಂದು ಚೀಲದುಲೈ ಪೂರ ಅವು ತಾಳ್ದು ತಪ್ಪು ಪೂರ ತಾಳ್ದು ಕುಳ್ದುಂಟುಲೆ ಒಂದೇನಿತ್ತೆ ನಾನು ಆಯ್ತಾ ಉದ್ದದ ಒಂಚೂರು ದಂಟು ಪೂರ ಎತ್ತಂಡ ಗೆತ್ತದು ಕ್ಲೀನ್ ಮಲ್ಪೊಡಲೆ ಇಂಚ ಯಾನೈತೆ ಒಂದೇನು ಲಾಯ್ಕ್ ಮಲ್ತಾಯ್ತ ದಂಟು ಪೂರ ಗೆತ್ತದು ಕ್ಲೀನ್ ಮಲ್ತು ದೀತೆ. ಹಿಡ್ ಬೊಕ್ಕ ಒಂತೆ ಕೆಂಪು ಹಿರೇ ಪೂರ ಇಪ್ಪುಡು ಅವೇನೆಲ್ಲ ಗೆಪ್ಪುಡು. ಹಿಡ್ದು ಬೊಕ್ಕ ಅದಗದನೆ ತಪ್ಪು ಗೆತ್ತದು ಒಂದು ಮಲ್ತಂಡ ಈತ್ ಕ್ಲೀನ್ ಆದ ಬರ್ಪುಜಿ ಒಂದು ದುಮ್ನಾನಿ ಗೆತ್ತಿನೇಟ ಹತ್ರ ಈತ್ ಕ್ಲೀನ್ ಆದ ಬೈದಂತುಲು. ಒಂದೊಂಚೂರು ಯಾನು ಬಾಯ್ಲ್ಡ್ ರೈಸ್ ಇಂಚ ದೀತೆ ಇಂದು ಪೊತ್ಪರೆಗ್ ಒಂದಿತ್ತು ದೆಕ್ಕದು ಲಾಯ್ಕ್ ಮಲ್ತು ಪೊತ್ತುದು ಗೆತ್ತೊನ್ವೆ ಐಕ್ ಪಾಡ್ರೆಗ್ ಲಾಯ್ಕ್ ಹಾಪುನ ಟೇಸ್ಟ್. ಕೆಲವೇರು ಬೋಲೆ ಪೂರ ಪಾಡ್ವೇರು ಮಾ ಖಾಲಿ ತೊಪ್ಪುನೆ ಮಲ್ತೊಂದುಲ್ಲ ಅಂಚ ಒಂಚೂರು ಅರಿತ ಪೊಡಿ ಪಾಂಡ ಎಡ್ಡೆ ಹಾಪುನು ಮಸಾಲ ದೊಟ್ಟುಗು ನೆಂಟೆನ್ ದೆಕ್ಕದು ಪೊತ್ತುದು ಗೆತ್ತೊನ್ವೆ. ಮುಂದಿತ್ತಿತ್ತುಲೆ ಏನು ಅರಿನು ದೆಕ್ಕದು ಗೆತ್ತೊಂಡೆ ಒಂತೆ ಇತ್ತೆ ಅನ್ನಕ್ಕೆ ಪಾಡ್ವೆ ಪಾಡ್ದು ಲಾಯ್ಕ್ ಮಲ್ತು ಪೊತ್ತುದು ಗೆತ್ತೊಂಡೆ. ಲಾಯ್ ಕರಿಯ ಒಂದೊಂದು ಒಂದು ಕುರ್ಲ ಒಂದೊಂದು ಒಂಚು ಅರ್ಧ ಗಡಿ ತಾರ ಎಲ್ಲ ಗೆತ್ತೊಂದೆ ಸೊಪ್ಪು ಚೂರು ಎಪ್ಪುನದು ಅಂಚ ಅದು ತಾರ ಎಲ್ಲ ಗೆತ್ತೊಂದೆ ತಾರಾಯಿ ಯಾನೆ ಇಲ್ಲ ಮಲ್ದಿತ್ತಿನ ಅಂಚಿನ ಮಸಾಲ ಒಂದು ಅವೆಲ್ಲ 2 ಸ್ಪೂನ್ ಪಾಡ್ವೆ ನೆಕ್ ಒಂದಿತ್ತೆ ಲಾಯ್ಕ ದಾಂಡಿ ಯಾವು ಒಂದು ತಾರಾಯ್ಕೆ ಏನು 2 ಸ್ಪೂನ್ ದಾತು ಮಸಾಲ ಎಲ್ಲ ಗೆತ್ತೊಂಡೆ ಇತ್ತೆ ಲಾಯ್ಕ ದಾಂಡು ಐಕೇನು ತಾರ ಇಲ್ಲ ಮಸಾಲದ ಪೌಡರ್ ಎಲ್ಲ ಗೆತ್ತೊಂಡೆ. ಲಾಯ್ಕ ತರಿಯ ಅದು ನಮ್ಮ ನೈಸ್ ಮಲ್ಪರೆ ಬಲ್ಲಿ ಒಂತೆ ಪುಡಿ ಅದಕ್ಕೆ ತೊಂಗ ಮಿಕ್ಸಿ ಪಾಡ್ದು ಲಾಯ್ಕ್ ಹಾಪುನು ಚಪ್ಪೆ ಆವಡು ವಾವ್ತುಲೆ ನಮ್ಮ ಅರಿ ಬೊಕ್ಕ ನಮ್ಮ ಮಸಾಲ ಬೊಕ್ಕ ತಾರಾಯಿ ಪೂರ ತುಲೆ ಫ್ಲೇವರ್ ಲಾಯ್ಕ್ ಬರ್ಪುನ ಅರಿತ ಪೂರ ಮಸಾಲದ ಈತ ಪೊಡಿ ಮಲ್ತಂಡ ಯಾವ ನಮಕ್ ತಿತ್ತುಲೆ ಏನೊಂಜಿ ಒಂತೆ ಎಣ್ಣೆ ಪಾಡ್ದು ಸಾಸಿವೆ ಪೂರ ಪಾಡಿ ಇಂಚ
ಒಂದು ನುಗ್ಗೆದ ಸೊಪ್ಪನ್ನು ಲಾಯ್ಕ್ ಮಲ್ತ್ಯಾನು 2-3 ಸರಿ ತೆಕ್ಕದು ಇಂಚ ನೀರು ಪಾಡ್ದಿತ್ತೆ ನಾನು నేను ಅರ್ಧದ ಗೆತ್ತನೆ ಒಂಜಿ ಅರ್ಪೆಗ್ ಅರ್ಧದು ಇಂಚ ಗೆತ್ತೊಂದು ನಾನು ಅರ್ಪೆಗ್ ಇದಕ್ಕೆ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚೆ ಪೂರ ಲಾಯ್ಕ್ ಅದು ಬೇಯ್ದು ಎಕ್ಕುತ್ತೇನೆ ನುಗ್ಗೆ ಸೊಪ್ಪು ಪಾಡುವೆ ಲಾಯ್ಕ್ ಮತ್ತು ಮಿಕ್ಸ್ ಮಾಡ್ತಿದ್ದೆ ಒಂದು ಲಾಯ್ಕ್ ಮಿಕ್ಸ್ ಆಗಿ ಒಂಚೂರು ಬೇಯೋದು ನಡಿ ಬೊಕ್ಕ ಮಸಾಲ ಪಾಡ್ತೇನೆ ಬೇಯ್ತು ಚೂರೇ ಇರ್ತೀನಿ ಉಂದಿತ್ತಿಲ್ಲ ಲಾಯ್ಕ್ ಬೇಯ್ತೀನಿ ಮತ್ತು ನಮ್ಮ ಮಸಾಲ ಪಾಕ ಮಸಾಲೆಗೆ ಹಾಕ್ತೀನಿ ಮಾಡಿ ಮಿಕ್ಸ್ ಮಾಡ್ಕೊಂಡೆ ತುಳೆಗಾಯಿ ಸೇರ್ತು ಶೋ ಕಾಣ್ತುಲೆ ಅಂಡ ತಪ್ಪು ಒಂದು ನುಗ್ಗೆದ ಸೊಪ್ಪು ಅಂತಾಂಡು ಮಸಾಲ ಮಸ್ತಾಂಡು ಮಸಾಲ ಪಂಡ ಅರಿಪಾಡ್ನೆ ಇಟ್ಟಸ್ರ ಮಸ್ತಾಂಡು ಇದು ನಾವು ಒಂಚೂರು ಚೂರು ಚಟ್ನಿದಲಕ್ಕ ಚೂರು ಹಾಕ್ಕೊಂಡು ಇದಕ್ಕೋಸ್ಕರ ಜಾಸ್ತಿ ಪಾಡ್ನೆ ಅಂತ ಆರ ಇಬ್ಬರು ತುಳಿ ಎಷ್ಟು ಶೋ ಕಾಣ್ತುಲೆ ಒಂದು ಆಂಡು ತಾರ ನಮ್ಮ ಈ ಕಡೆ ಒಂತೆ ಒದ್ದ ಅರಿದೊಟ್ಟು ಅಂಚದು ಜಾಸ್ತಿ ಒಂದು ಅವಡೊಂದು ಇಜ್ಜಿ ನಮ್ಮ ನುಗ್ಗೆ ಸೊಪ್ಪಿನ ಪಲ್ಯ ರೆಡಿ ಪಲ್ಯನ ಸೊಕ್ಕನ್ನು ಗೊತ್ತುಜ್ಜಿ ಎಷ್ಟು ಹೋಗ್ತದೆ ಹೆಲ್ತ್ ಮಸ್ತ್ ಎಡ್ಡೆ ನುಗ್ಗೆ ಸೊಪ್ಪು ಮಸ್ತಿತ್ತು ಮರ ಟೆಂಕವು ಮಿತ್ತು ಕೊಯ್ಯರೆಗಾಯ್ಚಿ ಬರ್ಸಲ್ಲ ಭಯಂಕರ ಕೊಡೆ ಬರೋಂದಿತ್ತು ನಂಚ ಒಂತೇನೆ ಕೈಗೆ ದಿಕ್ಕಿನ ಚೂರು ಚೂರು ಕೊಯ್ದು ಪಾಸಂ ಪಾರು ಒಯ್ದಿಂತಲೆ ನಮ್ಮ ನುಗ್ಗೆ ಸೊಪ್ಪುದ ಸುಕ್ಕ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊಟ್ಟು ಶೇರ್ ಮಕ್ಕಳು ಓಕೆ ಉಪ್ಪು ಪೂರ ಕರೆಕ್ಟ್ ಆಂಡು ಮಸಾಲ ಪೂರ ಲಾಯ್ಕ್ ಅಂಟು ಲಾಯ್ಕ್ ಆಪು ಉಪ್ಪು ದೊಡ್ಡದು ನೀನ ಸೊಪ್ಪುದ ಕೈಪ್ತುಲಿ ಮಾತೆರೆಗ್ಲ ಶೇರ್ ಮಲ್ಪರಪ್ಪು ಈಗ ಪಸೊಂಡೆ ಬಕ್ಕೊಂದು ಚಿಕನ್ದ ಕೋಡೆದ ತಕ್ಕ ಉಪ್ಪು ಏನ ಟಿಫಿನ್ ರೆಡಿ ಅಂಡು